ಆದುಲಿನಿ ಕೊಡ್ಲ ಸ್ಟೈಲ್ ಚಿಕನ್ ಉರುವಲ್ ಮಲ್ಪುಗ ಐಕ್ ದಾದ ಮಾತ ಬೋಡು ಪನ್ಯಾನು ಇತ್ತೆ ಪನ್ಪೆ 1.5 kg ಕೋರಿ ಉಂಡು ಅವೆನ್ ಕ್ಲೀನ್ ಮಲ್ತದು ದೆಕ್ಕದ ಮಾತ ದೀತೆ ಈ 15 ಮುಂಚಿನ ಬೇಯ್ಪಾಗ ನೀರುಡು ಮತ್ತೆ ಸರಿ ಬೇಯ್ಯಾಡು ಒಂಜಿ 5 ನಿಮಿಷ ಬೇಯ್ತಂಡಿ ಯಾವು నేను ಪೇಸ್ಟ್ ಮಲ್ಪರೆ ಉಂಡು 5 ನಿಮಿಷ ಬೇಯ್ಯಾಡು ಕೋರಿಗ್ ಅರ್ಧ ಚಮಚ ನಮ್ಮ ಅರಿಶಿನ ಪುಡಿ ಪಾಡ್ಗ 4 ಚಮಚ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ಗ 1 ಚಮಚ ಉಪ್ಪು ಪಾಡ್ಗ 3 ಚಮಚ ಗರಂ ಮಸಾಲೆ ಪೌಡರ್ ಪಾಡ್ಗ ಒಂಜಿ ಇಡೀ ಲಿಂಬೆ ಉಂಟುಗ నేను ಪೂರ ಮಿಕ್ಸ್ ಮಾಡ್ಕೊಡಿತ್ತೆ ಮ್ಯಾಗ್ನೇಟ್ ಮಲ್ದಿಗೋಡು ಅರ್ಧ ಗಂಟೆ ದಿಂಡೆ ಯಾವು ಮಿಕ್ಸ್ ಮಾಡ್ಕೊಗ ಸರಿ ಮಿಕ್ಸ್ ಆವಾಡು ಇಂಚನೆ ತೀಕ ಅರ್ಧ ಗಂಟೆ ಒಂದು ಬೇಯ್ತಂಡು ಒಂದು ಸರಿ ಚಪ್ಪೆ ಆವಡು ಚಪ್ಪೆ ಆಯ್ಬೇಕ ಪೇಸ್ಟ್ ಮಾಡ್ಕೊಗ ಪಾಡ್ಗ ಪೇಸ್ಟ್ ಮಿಕ್ಸಿ ಜಾರದು ಪೂರ ಪಾಡ್ಲಿ ಪೇಸ್ಟ್ ಮಾಡ್ಕೊಗ ಮತ್ತೆ ನೀರ್ ಪಾಡ್ಗ ಪೇಸ್ಟ್ ಆಂಡ್ ಈಗ ಸಣ್ಣ ಆಡು ನೀರ್ ನೆನೆದಿತ್ತನ ಬೀಜನ ಏನ್ ಪೇಸ್ಟ್ ಮಾಡ್ತವೆ ಪೇಸ್ಟ್ ಆಂಡಿತ್ತೆ ಇತ್ತೆ ಒಂಜಿ ಬಾಜನಗ ಒಂತೆ ತುಪ್ಪ ಬೊಕ ಒಂಜಿ ಪೀಸ್ ಬೆಣ್ಣೆ ಪಾಡ್ಗ ಕರಗಡು ಬೆಣ್ಣೆ ಕರಗೊಂಡು ಬರ್ತಂಡು ಇತ್ತೆ ಪೇಸ್ಟ್ ಮಲ್ತಿತ್ತಿನ ಮುಂಚಿ ಪಾಡ್ಗ ಮುಂಚಿದ ಪೇಸ್ಟ್ ಪಾಡ್ಗ ಪೇಸ್ಟ್ ಲೋ ಫ್ಲೇಮ್ ಮೀಡಿಯಂ ಫ್ಲೇಮ್ ಫ್ರೈ ಮಲ್ಪುಗ ಆಯ್ತು ಸ್ಮೆಲ್ ಪೋವಡ್ ಒಂತೆ ಒಂದು 5 ನಿಮಿಷ ಕುಕ್ ಮಲ್ಪುಗ ಕೋರಿ ಪಾಡ್ಗ ಮ್ಯಾಗ್ನೇಟ್ ಮಲ್ದಿತ್ತಿನ ಅರ್ಧ ಗಂಟೆ ಮ್ಯಾಗ್ನೇಟ್ ಮಲ್ದಿತ್ತಿನ ಕೋರಿ ಪಾಡ್ಗ ಮಿಕ್ಸ್ ಮಲ್ಪುಗ ಇತ್ತೆ ಸರಿ ಇಂದೆಟ್ ಬೇಯೋಡು ಉಂಡು ಮುಚ್ಚಿದೀಕ ಒಂತೆ ಕೊರ್ತು ಇಂದೆಟ್ ಬೇಯ್ಯಾಡು ಒಂಚೂರು ಉಪ್ಪು ಪಾರ್ದು ಮುಚ್ಚಿದೀಕ ಎಕಡೆ ಒಂತೆ ಉಪ್ಪು ಪಾರ್ದೆ ಇತ್ತೆ ತೂದು ಉಪ್ಪು ಪಾಡೋಡು ಒಂತೆ ಪಂಡಿಗೆ ಉಪ್ಪು ಇತ್ತೆ ಬೇಯ್ಯಾಡು ಒಂಚೂರು ಉಪ್ಪು ಪಾಡುವೆ ಒಂತೆ ಉಪ್ಪು ಪಾಡಂಡ ಯಾಕಂದ್ರೆ ಪಾಡ್ದಂಡ ಮಿಕ್ಸ್ ಮಲ್ಪುನಾಗ ಇತ್ತೆ ವರ ಮಿಕ್ಸ್ ಮಲ್ಪುಗ ಉಪ್ಪು ಪಾಡಿ ಬೊಕ್ಕ
ಮುಚ್ಚಿದೀಕ ಬೇಯಡು ಇತ್ತೆ ನೆನೆದಿತ್ತಿನ ಬೀಜ ಪೇಸ್ಟ್ ಮಲ್ತದಿನ ಪಾಡ್ದ ಉಂಡೆಗ್ ಯಾನು 100 ಗ್ರಾಮ್ ಬೀಜ ದೆತೊಂದೆ 1.5 kg ಕೋರಿಗ್ 100 ಗ್ರಾಮ್ ಬೀಜ ದೆತೊಂದೆ ಇದು ಫುಲ್ ಮಿಕ್ಸ್ ಮಲ್ಪೊಗೆ ಬಂದ್ ಮಲ್ತದು ಬೇಯರ್ ಬುಡ್ಕ ಸರಿ ಬೇಯಡು ಇತ್ತೆ ಐನ್ ಮುಂಚಿ ಒಂತೆ ಕ್ಯಾಶು ಬೀಜ ಫ್ರೈ ಮಲ್ತು ಅವಿಗೆ ಪಾಡ್ದ